Hey guys, welcome back to my Tulu Vlogs channel. ಇನಿ ಎನ್ನ ಬರ್ಡೇ, ಸೊ ನಮ್ಮ ಇತ್ತೆ ಟೆಂಪಲ್ ಪೋರಪ್ಪ. ಮೂಲು ಬರ್ಡೇಗೆ ಪ್ರಿಪ್ರೇಷನ್ ಉಂಡು. ಡೌನ್ ಸೈಡ್ ಸ್ಪೈಡರ್ ಮ್ಯಾನ್ ಲಕ್ಕ ಪುಸ್ಕ ಮಂತ್ಗೆ ಇಂಚ ಕೈ ಇಂಚ ಪತ್ನ ಬಲೂನ್ಸ್ ದೇವಿಕಲ್ಲ ಬೈದೆ. Happy birthday to you, happy birthday to you, Mamita. ಕೆಲವು ವಿಭಾನ ಮಾರ್ಕ್ಸ್ ಎಡ್ಡೆ ಮಾರ್ಕ್ಸ್ ತಗೊಂಡು ಬೈದ. ಓ, ಇನ್ನು ಬೈಡಿನಿ. Thank you. Thank you so much. ಕಾತು ಕಾತು ವಿಭಾ ಪ್ಯಾಕ್ ನನ್ನ ಮಲ್ತೊಂದುಲ್ಲ ಅಲ್ಪ್ರಜೆರಿಯಾರ ಮಾತ್ರ ಟಿವಿ ಬತ್ತೆ ತೂವೊಂದುಲ್ಲ. ನಮ್ಮ ಬೈದ ಮಸ್ತ್ ಎಗಳು ಪಾಪ ಬೈದ. ಗೈಸ್, ದಾದ ಬೋರ್ಡ್ ತ್ರೀ. ಇದು ನಮ್ಮ ಪಿಂದಾರ್ದ. ಸಾರಿ ಸಾರಿ, ಬಂಜಿ ಫೋನ್ ಬಂಜಿ. ಸಾರಿ ಬುಲ್ಲ. ಸೊ ನಮ್ಮ ಐತೆ ಬಡ್ಸಾಡು ಹೋಗುದಿಲ್ಲ. ಪೌಡರ್ ಪೂರ ಜಾಸ್ತಿ. ಪೌಡರ್ ಕೈಟ್ ಕಾಸಿಜ್ಜಿ ಬೋಲು ಬರ್ತುಂಡು. ರಿಕ್ಷಾಡು ಡ್ರಾಪ್ ದತ್ತ ನೋಡೊಂದು ಡಿಸೈಡ್ ಮಾಡಿ ಇದೆನ್ನ ಫೋನ್ ಚಂಟೇರ ಬಲ್ಲಿ. Happy birthday to you. Happy birthday to you. Happy birthday to you. Happy birthday. Happy birthday to you. So my birthday things ಒಂದು ರಡ್ಡ್ ಮ್ಯಾಮ್, ಒಂದು ಶರಣ್ಯ, ಒಂದು ದೇವಿಕಾ, ಒಂದು ಪಪ್ಪ ಕಲಿನಿ ಐಸ್ ಕ್ರೀಮ್, ಒಂದು ಶರಣ್ಯ ಕೋಣಿ ಕುಕ್ಕು. ಇತ್ತೆ ಕುಕ್ಕು ತಿನ್ಪನಮ್ಮ.